Hello friends, Annapurna ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಒಂಜಿ ಬ್ರೇಕ್ಫಾಸ್ಟ್ ಮಲ್ತೊಂದುಲ್ಲೆ, ಬೊಲ್ಪುಗು ಒಂಜಿ ತಿಂಡಿ ದೋಸೆ ಮಲ್ತೊಂದುಲ್ಲೆ. ದೋಸೆ ಮಲ್ಪುನ ಗೊತ್ತುಂಡು ಪೂರಕ್ಲೆಲ, ಆಂಡ ಉಂದು ತುಲೆ ಇಂಚನಿಗುಲು ದೋಸೆ ಮಲ್ತಿಪ್ಪರಂದು ಮಲ್ತಿಪ್ಪರೆ ಇಜ್ಜಿ. ಇಂಚ ಒರನಿಕುಲು ದೋಸೆ ಮಲ್ತು ತೂಲೆ ಬೊಕ್ಕ ಇಂಚ ಆಪುನೊಂದು ಪನ್ಲೆ. ಇಂಕ್ ತುಂಬ ಶೋಕ್ ಆಪುಂಡು, ಸಾಫ್ಟ್ ಆದ್ ಸೇಮ್ ಒಂಜಿ ಹೋಟೆಲ್ ತಿನ್ನಂಚ ನಮ್ಮ ತುಪ್ಪ ದೋಸೆ ಅಂಚನೆ ಒಂಜಿ ಟೇಸ್ಟ್ ಪೂರ ಎಡ್ಡೆ ಬರ್ಪುಂಡು. ಉಂದೆನ್ ನಮ ಎಂಚ ಮಲ್ತನ ಅಂದ್ ಪನ್ಪೆ ಅನಿತ ಮೂಲು. ಬೊಕ್ಕೊಂಜಿ ವಿಷಯ, ಯಾನೊಂದು ಮಲ್ತನ ಅರಿಲ ಒವೊಂದು ತೂಲೆ, ಅವು ಅರಿಲ ಉರ್ಪೆಲ್ ರೇಷನ್ದ ಉರ್ಪೆಲ್ ಯೂಸ್ ಮಲ್ತಿ ಯಾನ್ ಈ ದೋಸೆ ಮಲ್ತನ. ನೆಕ್ಕ್ ತೂಲೆ ಕಮ್ಮಿ ಉರ್ದು, ಮಸ್ತ್ ಕಮ್ಮಿ ಉರ್ದು ಪೂರ ಯೂಸ್ ಮಲ್ದನೆ ಯಾನ್. ಮಾತ್ರ ದೋಸೆ ತುಂಬ ಸೂಪರ್ ಆಪುಂಡು. ಖಂಡಿತ ನಿಗುಲೋರ ಟ್ರೈ ಮಲ್ಪುಲೆ, ಮಸ್ತ್ ಲ್ಯಾಕ್ ಆಪುಂಡು. ನೆಕ್ಕೆ ಯಾನ್ ತುಪ್ಪ ಯೂಸ್ ಮಲ್ದೆ, ಸೇಮ್ ನಮ್ಮ ತುಪ್ಪ ದೋಸೆ ತಿನ್ಲೆಕ್ಕನೆ ಟೇಸ್ಟ್ ಬರ್ಪುಂಡು. ನೆಕ್ಕೊಂಜಿ ಚಟ್ನಿ ಇಜ್ಜಿಂಡ ಸಾರು ಒವು ಇತ್ತುಂಡಲ ಚಟ್ನಿ ದೊಟ್ಟಲ ಶೋಕ್ ಆಪುಂಡು, ಸಾಂಬಾರ್ ದೊಟ್ಟಲ ಮಸ್ತ್ ಶೋಕ್ ಆಪುಂಡು. ಉಂದು ಎಂಚ ಮಲ್ಪುನು ಐಕ್ ದಾದ ಮಾತ ದೆತ್ತೊಂದೆ ಅಂದ್ ನಿಕ್ಲೆಗ್ ಮೂಲು ಪನ್ಪೆ ತುಲೆ. ಯಾನ್ ಫಸ್ಟ್ ಮೂಲು ನಿಕ್ಲೆ ಅರಿ ಓ ದೆತ್ತೊಂದೆ ತುಲೆ. ಉಂದು ರೇಷನ್ದ ಉರ್ಪೆಲ್, ಉಂದು ರೇಷನ್ದ ಉರ್ಪೆಲ್ ಯಾನ್ ದೆತ್ತೊಂದಿನ ಮೂಲು ತುಲೆ. ಯಾನ್ ಒಂಜಿ ಕಿಲತ್ತಾತ್ ಅರಿ ದೆತ್ತೊಂದೆ, ಒಂಜಿ ಸೇರು ಒಂಜಿ ಸೇರು ಅರಿ ದೆತ್ತೊಂದೆ ಮೂಲು. ಅವೇನಿತ್ತೆ ಶೋಕು ಲುಂಬುದು ತುಲೆ. ನಿಕ್ಕಿತೆ ಯಾನ್ ಎನ್ನ ಕೈಟ್ ಒಂಜೇ ಪುಂಡಿ ಉರ್ದು ಪಾಡ್ನಿ, ಕರೆಕ್ಟ್ ತುಲೆ ಯಾನ್ ಒಂಜೇ ಪುಂಡಿ ಉರ್ದು ಪಾಡ್ನಿ. ಬೊಕ ಒಂಚೂರು ಪಾಡ್ಯೆ, ಒಂಜಿ 6 7 ಸ್ಪೂನ್ ಆವು. ಅವೇನು ಶೋಕು ಲುಂಬುದು ಇತ್ತೆ ಯಾನ್ ಒಂಜಿ ಮುಚ್ಚಳ ಮುಚ್ಚಿದ್ ದೀಪೆ. ಉಂದು ಯಾನ್ ಒಂತೆ ಬೇಗ ನನೆತ್ ದೀಯೆ, ಒಂಜಿ 2 3 ಗಂಟೆ ನನೆ ಬೊದುಲೊಡು. ಇತ್ತೆ ತುಲೆ ಒಂಜಿ ವಾಟಿಡ್ ಯಾನ್ ಉಂದು ಮೆತ್ತೆ ಒಂಜಿ ಒಂಜಿ ಸ್ಪೂನ್ ಯಾವು 7 ಸ್ಪೂನ್ ಉರ್ದು ದೆತ್ತೊಂಡ ಒಂಜಿ ಸ್ಪೂನ್ ದಾತ್ ಮೆತ್ತೆ ಯಾವು. ಯಾನ್ ಮೂಲು 1 ಕಿಲೋಕು ಪನೊಂದುಲ್ಲೆ, ಅಂಚ ನಿಗುಲು ಅರ್ಧ ಕಿಲೋ ಮಲ್ಪುನ ನೆಟ್ಟ ಅರ್ಧ ಕ್ವಾಂಟಿಟಿ ಯೂಸ್ ಮಲ್ಪುಲೆ. ತುಲೆ ನೆಕ್ಕಿತೇನ ಉಂದು ಮೆತ್ತೆನ ಲುಂಬುದು ಕೊಣಪೆ, ಲುಂಬುದು ಕೊಣತ್ತದು ಬೊಕ್ಕ ಒಂದು ಬೊದುಲ್ರೆ ದೀನಿ. ಯಾನ್ ಫಸ್ಟ್ ಮೆತ್ತೆನ ಲುಂಬುದು ಬೊಕ್ಕ ಬೊದುಲ್ರೆ ದೀನಿ. ಇದೊಂದು ಆವಡ್ ತುಲೆ ಫ್ರೆಂಡ್ಸ್. ಇತ್ತೆ ಒಂದು ಬೊದುಲ್ದನ ಶೋಕು ಯಾನೊಂದು ಮೆತ್ತೆನ ಲುಂಬುದು ಒಂದು ಕ್ಲೀನ್ ನೀರುಡು ಬೊದುಲ್ಪ ದೀತೆ. ಇತ್ತೆ ಅರೇನ ನಮ್ಮ ಕೂಡ ಒಂಜಿ 2 ಸಲ ಲುಂಬುಡು ತುಲೆ. ನೆತ್ತ ನೀರು ಉಂದಾತಂತ ನೀರು ಉಂಡೈಟ್ ಮಸ್ತ್ ಮೈತದೆ ಕಡೆ ಅವು ಬೊದುಲ್ದುಂಡು ಶೋಕು, ಅಂಚ ನೀರು ಹೋಯ್ತೊಂದುಂಡು. ಇತ್ತೆ ಒಂದು ನಮ್ಮೊಂಜಿ 2 3 ಸಲ ಲುಂಬುದು ಕೊಣತ್ತ ತುಲೆ, ಲುಂಬುದು ಕೊಣತ್ತೆ. ಇತ್ತೆ ಒಂದೇನು ಸಣ್ಣ ಕಡೆಯೋಡು. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂದೇನು ಪಾಡ್ದು ಕಡೆಕ್ಕ ನಮ್ಮ ಫಸ್ಟ್ ಯಾನೆಕ್ ಮೆತ್ತೆ ತುಲೆ ಮೆತ್ತೆ ಪಾಡ್ವೆ. ಮೆತ್ತೆದ ನೀರನ್ನು ಒಟ್ಟಿಗೆ ಪಾಡ್ವೆ ಯಾನ್, ಆಯ್ತಾ. ಒಟ್ಟಿಗೆ ಮೆತ್ತೆಲ್ಲ ಮೆತ್ತೆದ ನೀರು ದಯಪಣ ಪಂಡೆ ನಿಕ್ಲೆಗ್ ಮೆತ್ತೆನ್ ಲುಂಬುದು ದೆಕ್ಕದೀತೆ ಅಂಚ ಆಯ್ತಾ ನೀರನ್ನು ಒಟ್ಟು ಪಾಡ್ಯವು ಕ್ಲೀನ್ ನೀರೇ. ಮೆತ್ತೆದ ನೀರು ದಕ್ಕರೆ ಬೆಲೆ ದಯಪಂಡ ಒಟ್ಟೊಂಜಿ ಅಂಶ ಇಪ್ಪುಂಡು, ದಕ್ಕಣ ನೀರು ವೇಸ್ಟ್ ಆಪುಂಡು. ಮೆತ್ತೆ ಸಂಪು ಮಸ್ತ್. ಇತ್ತುಲೆ ಐಕ್ ಒಂತೆಂತೆನೆ ಅರಿ ಪಾಡ್ದು ಸಣ್ಣ ಕಡೆಲೆ ಒಂದೊಂತೆನೆ ನೀರು ಪಾಡ್ದು ಕಡಲೆ, ಜಾಸ್ತಿ ನೀರು ಪಾಡ್ದು ಕಡೆ ಒಚ್ಚೆ ಹೊರನೆ ಬೋಡಾಂಡ ಮಿಡ್ಲು ಮಿಡ್ಲು ನೀರು ಪಾಡ್ದು ಕಡೆಲೆ. ಇತ್ತದಲ್ಲಿ ಯಾನ್ ಮೂಲು ಉಪ್ಪು ಪೂರ ಪಾಡುಜಿ, ಉಪ್ಪು ಮನದಾನಿಯೇ ಪಾಡ್ನು. ತುಲೆ ಒಂದು ಕಡೆದು ಕೊಣತೆ ಈ ಶೋಕು ತುಲೆ. ಇತ್ತೆ ದಪ್ಪ ಆವಡು, ಮಸ್ತ್ ತೆಲ್ಪ್ ಮಲ್ಪರೆ ಪೋಡ್ಚಿ ತುಲೆ, ಇತ್ತೆ ದಪ್ಪ ಆವಡು ಫ್ರೆಂಡ್ಸ್. ಕುಡೋರ ಪಂದುಲ್ಲೆ ಒಂದು ಬಂದ ಜಾಸ್ತಿ ತೆಲ್ಪ್ ಮಲ್ಪರೆ ಪೋಡ್ಚಿ, ಈ ಹಿಟ್ಟು ದಪ್ಪನೇ ಇಪ್ಪಡು. ಅಪ್ಪಕನೆ ನಮ್ಮ ದೋಸೆ ಸೋಕಾದ ಪ್ಲಫಿ ಆದ್ ಬರ್ಪುಂಡು. ಅಂಚನೆ ಕುಡೋರತ್ತಲ್ಲ ಯಾನ್ ಕಡೆದು ಕೊಣತ್ತೆ ಕೊಣಪ್ಪೆ ತುಲೆ, ಕಡೆದು ಕೊಣತ್ತೆ. ಅವೆಲ್ಲ ಐಕೆ ಪಾಡ್ದು ನಮ್ಮ ಒಂದೇನು ಚೂರು ಮಿಕ್ಸ್ ಮಲ್ತದ ದಿಯೋಡು. ಇತ್ತೆ ತುಲೆ ಯಾನ್ ನಿಕ್ಲೆ ಮೂಲಂತೆ ಬೆಚ್ಚ ಬೆಚ್ಚನೆ ಮಿಕ್ಸ್ ಮಲ್ತದ ತೋಜ ಒಂದುಲ್ಲೆ ನಿಕ್ಲೆ ಎಂಚ ಮಲ್ಪೊಡುಂದು. ಆಂಡ ಫ್ರೆಂಡ್ಸ್ ಒಂದೊಂತೆ ನಮ್ಮ ಮಿಕ್ಸಿಡ್ ಕಡೆಯನೇದಾತ್ರ ಅವು ಬೆಚ್ಚ ಆಪುಂಡು ಬಂದ. ನಿಗ್ಲೊಂಜಿ 10 ನಿಮಿಷ ಬುಡ್ದು ಅವು ಅರತ್ತಿ ಬೊಕ್ಕ ಮಿಕ್ಸ್ ಮಲ್ತಂಡ ಬೊಕ್ಕಲೆ ಬೆಸ್ಟ್. ದಯಪಂಡ ಅವು ಶೋಕು ಒಬ್ಬುದು ಬರ್ಪುಂಡು. ಅಂಚ ಪನ್ನಿ ಯಾನಿತ್ತೆ ಮೂಲು ಇತ್ತನೆ ನಿಕ್ಲೆಗ್ ಬೇರೆದು ತೋಜೆ ಮಾತ್ರ. ನಿಗ್ಲೊಂಜಿ ಟೈಮ್ ಇತ್ತೊಂಜಿ 10 ನಿಮಿಷ ಬುಡ್ದು ಬೊಕ್ಕ ಒಂದೇನು ಮಿಕ್ಸ್ ಮಲ್ತದ ಮುಚ್ಚಳ ಮುಚ್ಚಿದ ದೀಲೆ. ಮೂಲು ಒವ್ವೇ ರೀತಿ ಇತ್ತೆ ಉಪ್ಪು ಪೂರ ಪಾಡಿಯರೆ ಪೋಡ್ಚಿ ಇಂಚನೆ ಚೌಂಟುಡು ಮಿಕ್ಸ್ ಮಲ್ತದ ದೀಲೆ ಇನಿ ಬಯ್ಯ ಕಡೆದಿಂದ ಎಲ್ಲೆ ಕಾಂಡೆ ದೋಸೆಗೆ ಆಪುಂಡು ತುಲೆ ಒಂದು ಯಾನಿತ್ತೆ ಒಂದು ಕಡೆದು ದೀಯೆ ಬೊಚ್ಚಿನ ನಿಗಲೆ ಕಾಂಡೆ ಕಡೆದಿಂದ ಬಯ್ಯಾಗ ದೋಸೆ ಆಪುಂಡು ಮಿನಿಮಮ್ ಒಂಜಿ 8 ಗಂಟೆ ಅವು ಉರ್ಗೋಡು ಬೊಕ್ಕ ಉಬ್ಬುದು ಬರ್ಪುಂಡು ಅಪಗ ನಮ್ಮ ಬುಡ್ಕ ಒಂದು ಇಂಚನೆ ಒಂಜಿ ನೈಟ್ ತುಲೆ ಇತ್ತೆ ಕಾಂಡೆಯನ ಒಂದೇನು ಓಪನ್ ಮಲ್ತುಲೆ ಏ ಶೋಕು ಉಬ್ಬುದು ಬೈದನು ತುಲೆ ಬಂದ ಏತ್ ಶೋಕು ಉಬ್ಬುದು ಫ್ರೆಂಡ್ಸ್ ನಮ್ಮ ಮೂಲು 1 ಕಿಲೋಕು 7 ಸ್ಪೂನ್ ಉರ್ದು 1 ಸ್ಪೂನ್ ಮೆತ್ತೆ ಯೂಸ್ ಮಾಡ್ತೀನಿ ನೆನಪುದಿಲೆ ಆತೆ ಯೂಸ್ ಮಾಡ್ತೀನಿ ಅಂಡ ಬಂದ ತುಲಿ ಏತ್ ಶೋಕು ಉರ್ಗುದು ಬೈದಿನ ಆತೆ ಚೂರು ಉರ್ದುಡ್ಲ ಆತೆ ಚೂರು ಮೆತ್ತೆಡ್ಲ ಇತ್ತೆ ನಮ್ಮ ನೆಕ್ ನಿಕ್ಲೊಂಜಿ ಸೀಕ್ರೆಟ್ ಇಂಗ್ರೀಡಿಯೆಂಟ್ ಬಂದುಲ್ಲೆ ನೆಕ್ಕೊಂಜಿ ತುಲೆ 1 ಸ್ಪೂನ್ ದಾತ ಸಕ್ಕರೆ ಪಾಡುಡು ಅವು ದಾಯೆ ಪಂಡ ನಿಕ್ಲೆ ಬೊಕ್ಕ ದೋಸೆ ಮಲ್ಪನ ಗೊತ್ತಾಪುಂಡು ತುಲೆ ಇತ್ತೆ 2 ಸ್ಪೂನ್ ದಾತ್ ಉಪ್ಪು ಪಾಡುವೆ ಯಾನ್ ಕೋಡೆ ಪಾಡ್ದು ಉಪ್ಪು ಐಕ್ಯಾನ್ ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ ನಿಕ್ಲೆಡ ಪಂಡೆ ಅವೆಲ್ಲ ನಮ್ಮ ದೋಸೆ ಮಲ್ಪನಗನೆ ಉಪ್ಪು ಪಾಂಡ ಶೋಕು ದಾಯೆ ಉರ್ಗುದು ಪೂರ ಶೋಕ್ ಬತ್ಪುಂಡು ಉಪ್ಪು ಪಾಂಡ ಒಂತೆ ಉರ್ಗುನ ಕಮ್ಮಿ ಆಪುಂಡು ಪನ್ಪೆರ್ ಅಂಚ ಇತ್ತುಲೆ ಯಾನ್ ಒಂಜಿ ಮೂಲು ತವ ದೆತ್ತೊಂದೆ ಐಕ್ ಚೂರು ತುಪ್ಪ ತುಪ್ಪ ಮಲ್ಪುನ ಇಂಚ ನಿಕ್ಲೆ ಆಲ್ರೆಡಿ ಪಂತೆನ್ ತುಲೆ ಫಸ್ಟ್ ಒಂದು ತುಪ್ಪ ಗಟ್ಟಿ ಉಂಡು ಅಂಚ ಚೂರು ಬೆಚ್ಚ ತಾಗಂಡವು ಒಂದಾಪುಂಡು ಫ್ರೆಂಡ್ಸ್ ಮೂಲು ಯಾನ್ ಗೊಬ್ಬರ್ ಗ್ಯಾಸ್ ಎಂಕಲ್ಲ ಒಂದು ಅಂಚ ಗಡಿ ಹೊರ ಉಲೈಡ್ಕ್ ಮಲ್ಪೆ ಹೊರ ಪಿದೇಡ್ ಮಲ್ಪೆ ಅಂಚ ಉಲೈಡ್ಗ್ ಸಿಲಿಂಡರ್ ಗ್ಯಾಸ್ಲ ಉಂಡು ಎನ್ನಡ ಗೋಬರ್ ಗ್ಯಾಸ್ಲ ಉಂಡು ಯಾನ್ ಜಾಸ್ತಿ ಅದು ಗೋಬರ್ ಗ್ಯಾಸ್ ಯೂಸ್ ಮಲ್ಪುನು ಅಂಚನ ಮುಂದು ಗೋಬರ್ ಗ್ಯಾಸ್ ತುಲೆ ಇತ್ತೆ ತವ ಬೆಚ್ಚಾಂಡ್ ಇತ್ತೆ ನಮ್ಮ ಚೂರು ನೀರು ಪಾಡ್ದು ತವಕ್ ಎಣ್ಣೆ ಪಾಡ್ರೆಜ್ಜಿ ಮೂಲು ಒಂಜಿ ಕುಂಟುಡು ಕ್ಲೀನ್ ಮಲ್ಪುಗ ನೆನಪುದಿಲೆ ನೆಕ್ಯಾನ ಎಣ್ಣೆ ಪಾಡುಜಿ ತವಕ್ ಖಾಲಿ ಪ್ಲೇನ್ ಖಾಲಿ ತವಕ್ ಚೂರು ನೀರು ಪಾಡ್ದು ಒಚ್ಚಿದು ಬೊಕ್ಕ ದೋಸೆ ಮೈಪುಡು ದೋಸೆ ಮೈಪುನಲ್ಲ ಒಂದು ಒಂಜೇ ಸೈಡ್ ತಿರ್ಗವಡು ದೋಸೆನ ನೆನಪುದಿಲೆ ಚೌಂಟುಡು ಉಲ್ಟಾ ಪಲ್ಟಾ ಪೂರಾ ಕಡೆಟ್ಲ ತಿರ್ಗವರೆ ಬಲ್ಲಿ ನಿಗ್ಲು ಒಂಜಿ ಸೈಡ್ ಒಯ್ಟೆ ಪಾಡವರು ಅವೇ ಸೈಡ್ ಸುತ್ತು ಬರೋಡು ನಮ್ಮ ತುಳಸಿಗೆ ಸುತ್ತು ಬತ್ತಿಲಕ್ಕನೆ ತುಲೆ ಇತ್ತೆ ಏತ್ ಶೋಕು ತುಲೆ ಅಲ್ಪ ಒಂದು ದೋಸೆಡು ಹೊಟ್ಟೆ ಹೊಟ್ಟೆ ಬತ್ತಿನ ಕಣ್ಣು ಬತ್ತಿನ ತುಲೆ ಇತ್ತೆ ಮೂಲೆಯನ್ನು 1 ಸ್ಪೂನ್ ಐಕ ತುಪ್ಪ ಪಾಡುವೆ ನೆಯ್ಯಿ ಇತ್ತೆ ಒಂದು ಕಾಯಾಡು ಯಮ್ಮೂಲು ನಿಕ್ಲೆಗ್ ಮುಚ್ಚಳ ಮುಚ್ಚಿದ ಕಾಯ ಒಂದು ಇಜ್ಜಿ ಓಪನ್ ಕಾಯ ಒಂದುಲ್ಲೆ ನಿಕ್ಲು ಬುಡನ ಮುಚ್ಚಳ ಮುಚ್ಚಿದ್ಲ ಕಾಯೋಲಿ ತುಲೆ ಇತ್ತೆ ನಮ್ಮ ಮಕ್ತು ಪಾಡ್ಗ ತುಲೆ ಏತ್ ಶೋಕು ಕಲರ್ ಬೈದನ ಸಕ್ಕರೆ ಪಾಡ್ನಿ ದಾಯ ಪಂಡ ಒಂದು ಕಲರ್ಗೋಸ್ಕರ ಯಾನು ಸಕ್ಕರೆ ಪಾಡ್ನಿ ಫ್ರೆಂಡ್ಸ್ ತುಲೆ ಇತ್ತೆ ಕಾಯಿಂಡೊಂದು ಇತ್ತೆ ತುಲೆ ದೆಪ್ ಒಂಜಿ ಪ್ಲೇಟ್ ದೆತ್ತ ತುಲೆ ಏತ್ ಶೋಕು ಆತನ ಸಾಫ್ಟ್ ಆದ ಸೇಮ್ ನಮ್ಮ ವೈಟ್ ರೈಸ್ ಇಡ್ ಮಲ್ತಂಡಲ ಏತ್ ಶೋಕು ಬರಂದು ಆತ ಶೋಕು ಆತನೊಂದು ಬೊಕ್ಕೊಂಜಿ ಫ್ರೆಂಡ್ಸ್ ನಮ್ಮ ಏತ್ ಸಲ ದೋಸೆ ಮಲ್ಪನ ಆತ ಸಲ ತವಕ ಚೂರು ನೀರು ಪಾಡ್ದು ಒಚ್ಚಿದೆ ದೋಸೆ ಮಲ್ಪೊಡು ಅಪಗ ನಿಗ್ಲ ದೋಸೆ ಲಕ್ಕವರೆ ಈಸಿ ಆಪುಂಡು ತುಲೆ ಯಾನ್ ಒಂಜೇ ಸೈಡ್ ತಿರ್ಗವೆ ಪೂರ ಕಡೆಟ್ಲ ಚೌಂಟು ತಿರ್ಗವರೆ ಬಲ್ಲೆ ಇತ್ತೆ ತುಲೆ ಶೋಕು ಕಣ್ಣು ಕಣ್ಣು ಬೂರುಂಡು ಐಕ್ ಇತ್ತೆ ನಮ್ಮ ಒಂಜೆರ್ದ್ 1 ಸ್ಪೂನ್ ದಾತ ತುಪ್ಪ ತುಪ್ಪ ನಮ್ಮ ಇಲ್ಲಡೆ ಮಲ್ತನ ನಿಕ್ಲೆ ಗೊತ್ತುಂಡು ಯಾನ್ ಆಲ್ರೆಡಿ ವಿಡಿಯೋ ಪಾಡ್ದೆ ತುಪ್ಪ ಎಂಚ ಇಲ್ಲಡೆ ಸುಲಭವಾದ ಮಲ್ಪೊಲಿ ನಮ್ಮ ಡೈಲಿ ಪೇರ್ ಯೂಸ್ ಮಲ್ಪ ಅವೇ ಪೇರ್ಡೆ ತುಪ್ಪಲ ಮಲ್ಪೊಲಿ ತುಲೆ ಇಂಚನೆ ಕೂಡ ದೋಸೆನ ಮಕ್ತ ಪಾಡು ಅಂಚನೆ ಯಾನ್ ನಿಕ್ಲೆ ಒಂಜಿ 2 ಮೂಜಿ ದೋಸೆ ಪಾಡ್ನೆ ತೋಜೆ ಬೊಕ್ಕ ಪೂರ ಯಾನ್ ಮಲ್ತದೊರ ಎಂಚ ಆತನ ತುಲೆ ಏತ್ ಶೋಕು ನೆಯ್ಲ ಪಾಡ್ದ ಸೂಪರ್ ಸ್ಮೆಲ್ ಬರೋದುಂಡು ಅಂಚನೆ ಒಂದು ಉರ್ದು ಮೆತ್ತೆ ಪಾಡ್ನದ್ರ ಹತ್ರ ಬೊಕ್ಕಲ ಮಸ್ತ್ ಸ್ಮೆಲ್ ಟೇಸ್ಟ್ ಶೋಕು ಬರ್ಪುಂಡು ಸ್ಮೆಲ್ ಸೂಪರ್ ಆಪುಂಡು ಇಂಚನೆ 2 ಚೌಂಟ್ ಪಾಡ್ದು ಕೊಡೋರ ಸೇಮ್ ತುಲೆ ಫ್ರೆಂಡ್ಸ್ ಒಂಜೇ ಸೈಡ್ ತಿರ್ಗಲೆ ಅಂಚೆ ಇಂಚಿ ಪೂರಾ ಕಡೆಕ್ ತಿರ್ಗವರ್ಚೆ ಇತ್ತೆ ಅಂಚನೆ ಪೂರಾ ದೋಸೆಗ್ಲಾನ ತುಪ್ಪ ಪಾಡ್ದು ಅಂಚನೆ ಕಾಯ್ಪುವೆ ದೋಸೆ ಮಲ್ಪೆ ನಿಗುಲು ಖಂಡಿತ ಹೊರ ಟ್ರೈ ಮಲ್ಪಲೆ ಒಂದು ರೇಷನ್ ಉರ್ಪೆಳ್ಳು ಮಲ್ತನ ತುಲೆ ಇತ್ತೆನ ದೋಸೆ ರೆಡಿ ಆಂಡ್ ಒಂಜಿ ತೆಳು ಸಾರದೊಟ್ಟಿಗೆ ಯಾನಿತ್ತೆ ಮೂಲು ದೋಸೆಯನ್ನು ಸರ್ವ್ ಮಲ್ತೊಂದುಲ್ಲೆ ತುಲೆ ಮುಲ್ಪ ಏತ್ ಶೋಕಾದ ದೋಸೆ ಬೈದನ ತುಲೆ ತುಂಬ ಕಲರ್ ಶೋಕ್ ಉಂಡು ಸಾಫ್ಟ್ ಲ ಉಂಡು ನಿಕ್ಲೆ ಖಂಡಿತ ಇಷ್ಟ ಅವು ಇಷ್ಟ ಆಂಡ ತುಲೆ ಏತ್ ಸಾಫ್ಟ್ ಉಂಡು ಏತ್ ಕಣ್ಣು ಕಣ್ಣಾದ ಶೋಕು ತುಪ್ಪ ದೋಸೆ ರೆಡಿ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ತುಂಬ ತುಂಬ thank you.